ಕುಲಾಲ ಸಂಘ ಮುಂಬೈ ಇದರ ನವಿ ಮುಂಬೈ ಸ್ಥಳೀಯ ಸಮಿತಿಯ ಮಹಿಳಾ ವಿಭಾಗದ ವತಿಯಿಂದ ಹಳದಿ ಕುಂಕುಮಾಚರಣೆಯು ನವಿ ಮುಂಬೈ ಕನ್ನಡ ಸಂಘದ ಸಭಾಗೃಹದಲ್ಲಿ ನಡೆಯಿತು. ಕಾರ್ಯಕ್ರಮವು ನವಿ ಮುಂಬೈಯ Sector 9A, flat number 2C, bus ಡಿಪೋದ ಹಿಂದುಗಡೆ, ವಾಶಿ, ನವಿ ಮುಂಬೈ. ಇಲ್ಲಿ ಕುಲಾಲ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಮಮತಾ ಎಸ್ ಗುಜರಾನ್ ಇವರ ಅಧ್ಯಕ್ಷತೆಯಲ್ಲಿ ಕಾರ್ಯಕ್ರಮ ಜರುಗಿತು. ಈ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ನೆರೋಲ್ ಶ್ರೀ ಶನೀಶ್ವರ ಮಂದಿರದ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಶ್ರೀಮತಿ ಸ್ವರ್ಣಲತಾ ಡಿ ಶೆಟ್ಟಿ ಮತ್ತು ಶ್ರೀಮತಿ ದೇವಕಿ ಎಸ್ ಸಾಲ್ಯಾನ್, ಮಹಿಮ್ ಮತ್ತು ಕುಲಾಲ ಸಂಘದ ಉಪಾಧ್ಯಕ್ಷ ರಘು ಮೂಲ್ಯ ಪಾದೆಬೆಟ್ಟು, ಜ್ಯೋತಿ ಕೋಆಪರೇಟಿವ್ ಸೊಸೈಟಿ ಕಾರ್ಯಾಧ್ಯಕ್ಷ ಗಿರೀಶ್ ಬಿ ಸಾಲ್ಯಾನ್ ಉಪಸ್ಥಿತರಿದ್ದು ಶುಭ ಹಾರೈಸಿದ್ರು. ನಮ್ಮ ಒಂದು ಸಂಘ ಸಂಸ್ಥೆ ಕೆಲಸ ಮನ್ಪ, ಆಫೀಸಿನ ಕೆಲಸ ಮನ್ಪ, ಇಲ್ಲದ ಅಡಿಗೆ ಇಲ್ಲನ ನಡಪವನ ಪೂರಾ ನಮ್ಮ ಲೇಡೀಸ್ ಮನ್ಪ. ಅಪ್ಪಣ ಕೇಪಬಿಲಿಟಿ ಎರಡ ಜಾಸ್ತಿ. ಅಂಚಾಯ ದಾತ್ರ ಇನಿ ನಮಕ್ ಅವು ಲಿಬರ್ಟಿ, ಅವು ಫ್ರೀಡಮ್ ಇತ್ತಿನ ದಾತ್ರ ಇನಿ ಇಂಚಿನ ಪುರ ಸಂಘ ಸಂಸ್ಥೆ ನಮ್ಮ ಪೂರ ಲೇಡೀಸ್ ಬತ್ತದ ಕೆಲಸ ಮನ್ಪ. ಇಂದು ಕೆಲಸ ಮಂತದ ನಮ್ಮ ದುಂಬುಗ್ಲ ಇಂಚಿನ ನಮ್ಮ ಕಂಟಿನ್ಯೂ ಮಂತೊಂದುಪ್ಪುಗ. ನಮ್ಮ ಕುಲಾಲ ಸಂಗಡ ಎಂಕಿತ್ತ ಎನ್ನ ಒಂದು 5ನೇ ವರ್ಷ. ಎಂಕ್ ಪೂರ ಎನ್ನ ಜೋನ್ದ ಪೊಂಜೋಲ್ನ ಎಂಕ್ ಫುಲ್ ಸಪೋರ್ಟ್ ಕೊಡ್ತೇರು. ದಾದ ಪ್ರೋಗ್ರಾಮ್ ಇತ್ತನಲ್ಲ, ಎಂಕ್ ಒಂಜಿ ಸಪೋರ್ಟ್ ಅದು ಆವು ಮಮ್ತಕ್ಕ ಎಂಕುಲ್ ಮನ್ಪುವ. ಅಂಡ್ ಇಜ್ಜಿಂದ ಮನ್ಪು, ಎಂಕುಲ್ ಟ್ರೈ ಮನ್ಪುವ ಮಮ್ತಕ್ಕ. ಆ ಟ್ರೈ ಮಾತ್ರ ಎಂಕುಲ್ ಮನ್ಪೇರಿ. ನಿಕಲ್ ಕಾನ್ಫಿಡೆನ್ಸ್ ಕರ್ನಾನ ದುಂಬುಗ್ಲ ಕೊರೊಂದು ಪ್ಲೇ ಎನ್ನೆರ್ದು ಬೊಕ್ಕ ಏರ್ ಬರ್ಪೇರೆ. ನಮ್ಮ ಕಂಟಿನ್ಯೂ ಅಂತ ಒಂದು ಉಪ್ಪಗ ನಮ್ಮ ಪೂರ ಪೊಂಜೋಲ್ ಒಂಜಿ ಟೀಮ್ ವರ್ಕ್ ಆದ್, ಒಂಜಿ ಪೂರ ಒಟ್ಟಾದ ನಮ್ಮ ಪೂರ ಕೆಲಸ ಮನ್ಪುಗ ನಮ್ಮ ಕುಲಾಲ ಸಂಘ. ಸ್ಥಳೀಯ ಮಹಿಳಾ ವಿಭಾಗದ ಕಾರ್ಯಾಧ್ಯಕ್ಷೆ ಪ್ರೇಮಾ ಎಲ್ ಮೂಲ್ಯ, ಉಪ ಕಾರ್ಯಾಧ್ಯಕ್ಷೆ ಮಮತಾ ಎಸ್ ಕುಲಾಲ್, ಕಾರ್ಯದರ್ಶಿ ಬೇಬಿ ವಿ ಬಂಗೇರಾ, ಕೋಶಾಧಿಕಾರಿ ಉಷಾ ಆರ್ ಮೂಲ್ಯ, ಜೊತೆ ಕಾರ್ಯದರ್ಶಿ ಚಂದ್ರಕಲಾ ಡಿ ಮೂಲ್ಯ ಮತ್ತು ಜೊತೆ ಕೋಶಾಧಿಕಾರಿ ಸುಶೀಲಾ ಪಿ ಬಂಗೇರಾ ಮತ್ತಿತರ ಸದಸ್ಯರು ಗೌರವಿಸಿದ್ರು. ಈ ಸಂದರ್ಭದಲ್ಲಿ ಅರಿಶಿನ ಕುಂಕುಮ ಮಹಿಳೆಯರು ವಿನಿಯೋಗಿಸಿಕೊಂಡಿರುವ ಕಾರ್ಯಕ್ರಮವನ್ನು ಸಂಘದ ಮಹಿಳಾ ವಿಭಾಗದ ಕಾರ್ಯದರ್ಶಿ ಮಾಲತಿ ಅಂಚನ್ ಕಾರ್ಯಕ್ರಮವನ್ನು ನಿರೂಪಿಸಿದರು. ಕಾರ್ಯಕ್ರಮದಲ್ಲಿ ಅಪಾರ ಸಂಖ್ಯೆಯಲ್ಲಿ ಮಹಿಳೆಯರು ಪಾಲ್ಗೊಂಡಿದ್ದರು. ದಿನೇಶ್ ಕುಲಾಲ್, ಬೊಕ್ಕಪಟ್ನ, ವಿಫೋ ನ್ಯೂಸ್ 24/7, ಮುಂಬೈ.